ಹೋಗಿ ಪೂರಾ ಟೈಟು. ಪುರ್ಸೊತ್ತು ಅನ್ನೋದು ಸಿಕ್ಕೋದೆ ಡೌಟು. ಅಂತಾನೆ ಆಗುಲ್ಲ ಇವರ ರೂಟು. ಮಾತೇನೆ ಇವರಿಗೆ ಹೊಟ್ಟೆಗೆ ಹಿಟ್ಟು, ಮಾಡ್ಕೊಂಡು ತಿಂತಾರೆ ಬೈಟು ಬೈಟು. ತಂತಾನೆ ಉದುರುತ್ತೆ ಮಾತೆಂಬ ಸ್ವೀಟು, ತುಂತಾನೆ ಇರ್ತಾರೆ ಗ್ರೇಟೋ ಗ್ರೇಟು. ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ. ಏ ದೊಡ್ಡ ಇದಾಯ್ತು ಹಂಗಮ್ಮಿದ್ದು. ಏತ್ ಗುಂಡಿ ಬೇಯ್ಪೋ ಮಾರ, ಏತ್ ತುಗ ಉಳ್ಳಾದ ಏತಿನ ಗುಂಡಿ ಬೇಯ್ಪೋ. ಪುಂಡಿ ಯಾರು ಪುಂಡಿ ನಿನ್ನಗೆ ಬರ ಪುಂಡಿ ವೆಯ್ಟ್ ಮಾಡು. ಇದು ಆಯ್ತಾ? ನನ್ನ ಪೊನ್ನಿ ಕಂದು ಇತ್ತೆ ನಾನು ನೋಡು. ನಾಯಕ ಬಣ್ಣಿಡೆ ನಿನ್ನ ಬಣ್ಣ ನಿಕ್ಕ ತಿಕ್ಕಲ ಊಟ ಉಂಟು. ಯಾರು ಮದುವೆ ಮೇಲೆ ಎನ್ನ ಆ ಲೆವೆಲ್ ನಾವು ಪ್ರೀತಿ ಗೊತ್ತಲ್ಲ, ಆ ಲೆವೆಲ್ ಪುಂಡಿ ಅಂತ. ತುಗ ಮದುವೆ ಊಟ ಎತ್ಕೊಳ್ಳೋದು. ಯಾರು ಮದುವೆ, ಯಾರು ಮದುವೆ ಅಂದ್ರೆ ಆಳಿನ ಬೇತೆ ಪೊಣ್ಣು ಚಾಯ್ಸ್ ಇದ್ದೇನೆ ನಿನ್ನ ತಾಜ್. ಸರಿ ನಾವು. ವಿಧಿಯ ನಾಟಕ, ವಿಧಿಯ ನಾಟಕ. ಹೋಯ್ತು. ಓ, ವಿಧಿಯ ನಾಟಕ. ಎಷ್ಟು ಮೂಕೆ ಬಂತಿದ್ದೆ ನಾನು. ಬದುಕು ಸೂತಕ. ಒಂಜಿ ಒಂಜಿ ರೀಸನ್ ಇದ್ದೆ ಗುರ್ತು ಬಯ. ಹೌದು. ಆಯ್ತಾನು ಪಂಪುಣ ಪಂಗೆ ಪಂ ಇಯ್ಯೆ ಪಂ ಆಯ್ತಾನು ಪಂಪುಣ ಪಂ. ಇದು ಕೆಲ್ಪಿ. ಸ್ಕಾಲರ್ಶಿಪ್ ಬತ್ತು ನೀನು ಪೂರ ಆಲೆಗೆ ಖರ್ಚು ಅಂತದೆ. ಯಾನೇ ನಟ್ಟುಂಡೆ. ಆಲೆ ಎನ್ನಾಟ ನಟ್ಟುದು ಇಂಕಲ್ ಓಡೆ ಪೂರ ಅವು ಬೋಡು ಒಂದು ಬೋಡು ಒಂದು ಪೂರ ದೆತ್ತು ಗೊತ್ತಿದ್ಯಾನು ಇತ್ತೆ ಬೋಡ್ಚು ಬಂದಾಗ ಆಯ್ತ ಕಾರಣ. ಅವ ಇಂಚ ಅನ್ಪಲ್ಲ ಗೊತ್ತಿದ್ದ. ಪ್ರೀತಿ ಮನ್ಪುಣ ಪುದರಡು ಆಲು ಬುಕ್ಕರು ನಟಿಗೆ ತಿರ್ಕೊಂಡು ಯಾನ ಮೂಲಿಪ್ಪು ಇಂಕ ಅವು ಆಪಿಜಿ ಆಪಿಜಿ ಇಪ್ಪಣ ಎನ್ನ ಪ್ರೀತಿ ಎಡ್ಡ ಪ್ರೀತಿ ಛೆ, ಎನ್ನ ಕಾಸು ಮಾತ್ರ ಮುಕ್ಕುದಿಲ್ಲ. ನಾನು ಯಾನ್ ಏರಡ ನಟ್ಟು ನಟ್ಟು ಒಂದು ಆಯ್ತು ಸೈತೇ ಪೋ ಸಾವು. ಎಲ್ಲ ಬಲ ಮಾರೆ ಎಲ್ಲ ಕೊಂಡು ತೀರೋದು ಗಾಡಿ ಗುಡಿಯೆಲ್ಲ ಈ ಬೆತೆ ಜನ ಇದ್ದೀರಿ ಅಂತ. ಮದಿಮೆ ಮದಿಮೆ ಅಂತ ಹೇಳಿ ಉದ್ಧಾರ ಆದ್ಮೇಲೆ ಸುರುಕು ನಮ್ಮ ಸಾಧನೆ ಅನ್ಬೋದ. ಸಾಧನೆ ಮುಖ್ಯ ನಮಕ್. ಮದಿಮೆಗೆ ವಿಷಯ ಪೊಡಿಸಿ ಮದಿಮೆ ಅಣ್ಣ ಪೋಯಂದಿ ಸುರುಕು ನಮ್ಮ ಸಾಧನೆ ಅನ್ಪೋಡು. ನಮ್ಮ ಮೈಂಡ್ ಅವು ಇಪ್ಪೋಡು. ನಮ್ಮ ಸಾಧನೆ ಅನ್ಪೋಡು, ನಮ್ಮ ಒಂದು ಗುರಿ ಮುಟ್ಟೋಡು ಅವು ಇಪ್ಪೋಡು. ಮದಿಮೆ ಮದಿಮೆ ಬುಡು ಆಡಗೆ ಮದಿಮೆ ಆತ ಉದ್ಧಾರನೇ ಏರ್ಲೈತಿ. ಸಾಧನೆ ಅನ್ಕೊಂಡು ಅದು ಸೇಮಿಗೆ ಅನ್ಕೊಂಡು ಕೂತಾನೆ. ವಿಶ್ವಾಸ ನಮ್ಮ ಬಾಳೆ ರೊಟ್ಟಿ ಹೊಡೆಯಲ್ಲ ಐತಾರ ಎಪ್ಪುಡು ಬಳವ. ಮದುವೆ ಅಂದ್ರೆ ಮದುವೆ ಒಂಜಿ ಪೂರ್ಣ. ನಿಮಗೆ ಸಾಧನೆ ಹೊಡೆಯಲಿ ಸಾಧನೆ. ಸಾಧನೆ ಮಣ್ಣು ಸಾಧನೆ ಏನು ಮಾತ್ರ ಸಾಧನೆ ಅನ್ಪೇರು ಈಗ ದಾಟಿ ಸಾಧನೆ ಅನ್ಪುಡ್ದು ಗೊತ್ತಾಗ್ತದೆ. ಒಂಜಿ ಮದಿಮೆ ಆಗ್ತದೆ ಬುಕ್ ಒಂಜಿ ಸಾಧನೆ ಅಂತ ಉಂಟು. ಇಲ್ಲ, ಇದು ಸಾಧನೆ ಅಂತ. ಇನ್ನ ಗಾಡಿ ಓಡಿತ್ತು ಇನ್ನ ಮಗಳೇನು ಶಾಲೆಗೆ ಸೇರ್ತಾರೆ ಕಂಚನ ಅಲ್ಲಿ ಅವರ ತಿಳ್ಕೊಂಡು ಬರ್ತಾರೆ. ಕೊಂಚ ಮದಿಮೆ ಅನ್ಪಲೆ ಅವ್ನ ಮೊನ್ನೆ ಪಂತದ್ದು ಅವ್ನ ಪೊಣ್ಣು ನೋಡಲ್ಲ. ನಿಕ್ಕ ಮಾರೆ ಅನಿಕ್ ಪನ್ನ ಪೊಣ್ಣು ಆಪುಜಿ ಹೊರ ಜಾತಕ ಸಮಂಜಿ ಬರ್ಪ. ಜಾತಕ ಸಮಯ ಕಲರ್ ಸೋಕು ಊರಿದ್ದಿಲ್ಲ. ಇಂಕೊಂಜಿ ಮ್ಯಾಚ್ ಆಪುನ ನಾಡು. ಹೌದು ಮಾರೆ. ಸೀರಿಯಸ್ ಆದ ಇಂಕೊಂಜಿ ಮ್ಯಾಚ್ ಆಪುನ ಸೋಕು ಪೊರ್ನು ಎಡ್ಡೆ ಕಲ್ತನವ. ನಾ ತಿಕ್ಕಿನ ಪೊಣ್ಣನು ಮದುವೆ ಆದ. ಇಂಕೊಂಜಿ ಜೀವನ ಇಡೀ ಒಟ್ಟಿಗೆ ಪೊರ್ಚ ಒಂಜಿ ಸೋಕುದ ಕಲ್ತನ ಪೊಣ್ಣು ನಾವು ಎಡ್ಡೆ ಆಪುಂಡು. ಎಲ್ಲ ಎನ್ನ ರಡ್ಡೆ ಮಗನ ಬರ್ತಡೇ ಗಮ್ಮತ್ತುಂಡು ಬಲ. ಅದ್ನೇ ಮಗನ. ಹ್ಮ್. ಕೊಂಜಿ ಮದಿಮೆ ಮನ್ಪುಲೆ. ಪತ್ತುವರೆ ನಿಕ್ಕಿ ಜಾತಕ ಮ್ಯಾಚ್ ಅವಡು, ಕಲ್ಲರ್ ಮ್ಯಾಚ್ ಅವಡು. ಈ ಜಾತಕ ಕಲ್ಲರ್ಗ್ ಮಣ್ಣು ಪಂಡ ಇಂಕೊಂಜಿ ಮದಿಮೆ ಉಂಡು. ಒಂಜಿ ಮದಿಮೆ ಅಂಡ ಸೋಕು ದಿಸೆ ಆಯ್ತು. ಮದಿಮೆ ಅಂಡ ಮದಿಮೆ ಅಂಡ. ಮಲ್ಲ ಮಗಳಿಗೆ ಮದಿಮೆ ಮಲ್ಲ. ಇಂಕೋನ ಬುಗ್ಗಿತನ ಬಂದೆ. ಏ ಹೇಗೆ? ಇಂಕಲ್ಲ ಬೊಗ್ಗದ ಮದಿಮೆ ಹಾಕ ಮನ್ಪಾಗ.